ಮುರಣಿ ಕಮೆಂಟ್ ಬರ್ತದಿತ್ತನ ಮೇಡಮ್ ಈ ರೀತಿ ರಕ್ಷಿತ ಶೆಟ್ಟಿನದಾಗ ವಿಡಿಯೋ ಪಾಡೋನಿಜ್ಜರ್ ಪಣ್ಣದು ಯಾನಂಜಿ ಅದೇ ಮುರಣಿ ವಾಟ್ಸಪ್ ದ ಸ್ಟೇಟಸ್ ಬರ್ದಿತ್ತೆ ಗಂಡನಿಗೆ ಒಂದು ಚಿಂತೆ ಆದ್ರೆ ಮಿಂಡನಿಗೆ ಒಂದು ಚಿಂತೆ ಒಂದು ಹೆಲ್ಪ್ ಆಪಿನ ಸ್ವಿಚ್ ವರ್ಡ್ ಅವೇ ಟೈಪ್ ದ ಹೀಲಿಂಗ್ ಕೊಡ್ಲ ಪಂದು ಕೊಡ್ತೇವೆ ಓಕೆ ನಮಸ್ತೆ ಮಾತಿಂಚುಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಶ್ರೀ ಗುರುಭ್ಯೋ ನಮಃ ಅಂಚನೆ ಇನಿಯಾನು ಪ್ರತಿ ಥರ್ಸ್ಡೇ ಅನ್ನು ಮ್ಯಾನಿಫೆಸ್ಟೇಷನ್ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡ್ ಕೊರ್ಪೇನು ಒಂದು ಪಬ್ಲಿಕ್ ಆದ ಕೊರ್ಪಿನಂಚಿನ ಮಾತಲ್ಲ ಫ್ರೀ ಆದ ಯಾನ್ ಇಂಪಾರ್ಟೆಂಟ್ ವಿಷಯ ಇತ್ತನ ಮಾತ್ರ ಕೊರ್ಪೇನು ಜಾಸ್ತಿ ರಿಲೇಟೆಡ್ ಹೆಲ್ತ್ ದ ರಿಲೇಟೆಡ್ ಕೊರ್ಪೇನು ದಾಗಂದು ಪನಗ ಒಂದೇಟು ಮಸ್ತ್ ಜನಕ್ಕೆ ಹೆಲ್ಪ್ ಆಪುನು ಪಣ್ಣದು ಓಕೆ ಸೊ ಮಸ್ತ್ ಜನ ಕಮೆಂಟ್ಸ್ ಬರ್ತದೆ ನಿಕ್ಲ ಪರ್ಸನಲ್ ಪ್ರಾಬ್ಲಮ್ ಪೂರ ಪಾಡುವರು ಅಕ್ಲಿಗೆ ತೂಲೆ ಮುಲ್ಪೇನು ಕಾಂಟ್ಯಾಕ್ಟ್ ನಂಬರ್ ಕೊರ್ಪೇನು ಅಲ್ಪ ಬರ್ತದೆ ಇಂಕು ಕಾಂಟ್ಯಾಕ್ಟ್ ಅವಲಿ ಚಾರ್ಜಸ್ ಮಾತ್ರ ಇನ್ಕ್ಲೂಡ್ ಆದುಪ್ಪುಂಡು ಅವದಲ್ಲ ಫ್ರೀ ಉಪ್ಪುಜಿ ಪಬ್ಲಿಕ್ ಅದು ಕೊಪ್ಪಿನ ಪೂರ ಫ್ರೀ ಆದುಪ್ಪುಂಡು ಕೆಲವು ಜನಕ್ಲೇನೋ ಒಂಜಿ ಏತೋ ಕಾಂಪ್ಲಿಕೇಟೆಡ್ ಪೂರ ಉಪ್ಪುಂಡು ಅವು ಪೂರ ಇತೀತುದ್ದ ಪಾಡುವೆರು ಮಾರೆ ಕಮೆಂಟ್ಸ್ ಆತು ಓದೆರ್ಲ ಹಿಂಗೆ ಪುರ್ಸತಿ ಇಜ್ಜಿ ಎಲ್ಲಿಯ ಶಾರ್ಟ್ ಅಂಡ್ ಸ್ವೀಟ್ ಅದು ಪನ್ಲೆ ಐಡ್ದಕ ಆ ನಂಬರ್ ಕೊಡ್ದುಪ್ಪೆತ ಅಲ್ಪ ಬರ್ತದೆ ನಿಕ್ಲಿಗೆ ಕಾಂಟ್ಯಾಕ್ಟ್ ಅನ್ನ ಖಂಡಿತವಾಗ್ಲ ನಿಕ್ಲಿಗೆ ನಿಕ್ನ ಪ್ರಾಬ್ಲಮ್ ಸೊಲ್ಯೂಷನ್ ತಿಕ್ಕೊಂಡು ಓಕೆ ಸೊ ಅಂಚೆನ ಏನಿಯಾನು ಈ ವಾರೋಡ್ ಬೈದಿನ ಅಂಚಿನ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ಲ ಶೇರ್ ಮಂತೊಂದುಲ್ಲೆ ಮಸ್ತ್ ಖುಷಿ ಆಪುನು ಒಂಜಿ ಯಾನ್ ಕಲ್ಪಾದಕ್ಕೋರ್ನ ವಿದ್ಯೆಗೊಂಜಿ ರಪ್ಪೊಂಜಿ ರಿಸಲ್ಟ್ ಬನ್ನಗ ಎಂಕ್ಲೊಂಜಿ ಕಲ್ಪಾಯನ ವಿದ್ಯೆಗೊಂಜಿ ಅಕ್ಲೊಂಜಿ ದೀಕ್ಷೆ ಒಂಜಿ ಗಿಫ್ಟ್ ಕೊರ್ಲಕ ಆಪುಂಡು ಆತೆ ಖುಷಿ ಆಪುನು ಅಂಚ ಫಸ್ಟ್ ಯಾನೊಂಜಿ ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ಕೊರ್ಪೆ ಐಡ್ದ ಕನಿಕ್ಲಿಗ್ ಮಾತಿರಗ್ಲು ಒಂದು ಹೆಲ್ಪ್ ಆಪಿನ ಸ್ವಿಚ್ ವರ್ಡ್ ಅವೇ ಟೈಪ್ ದ ಹೀಲಿಂಗ್ ಕೊಡ್ಲ ಪಂದು ಕೊರ್ಪೆ ಓಕೆ ಸೊ ಫಸ್ಟ್ ದ ಫೀಡ್ಬ್ಯಾಕ್ ಒರ್ತಿನ ದಾದಂದ್ ಪನ್ನಗ ಎಂಡೊಂಜಿ ಮ್ಯಾನಿಫೆಸ್ಟೇಷನ್ ಒಂಜಿ ವರ್ಕ್ಶಾಪ್ ದೆ ತೊಂದಿತ್ತೇರು ಲಾಸ್ಟ್ ಟೈಮ್ ಪಂದಿತ್ತೇನು ಏರೆಗ್ ಮಾತ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ದ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಮಸ್ತ್ ಟೈಪ್ ದ ಟೆಕ್ನಿಕ್ಸ್ ಉಂಡು ಓಕೆ ವಾಟರ್ ಟೆಕ್ನಿಕ್ ಉಂಡು ಯೂಷನ್ ಬೋರ್ಡ್ ಉಂಡು ಅಂಚೆನೆ ಒಂದು ಬೇಲಿಫ್ ರಿಚುವಲ್ ಉಂಡು 1111 ಉಂಡು 369 ಟೆಕ್ನಿಕ್ ಉಂಡು ಅಂಚೆನೆ ನಾಟ್ ಟೆಕ್ನಿಕ್ ಉಂಡು ಬೊಕ್ಕ 7 ಚಕ್ರ ಆಕ್ಟಿವೇಟ್ ಎಂಚ ಮನ್ಪುನೊಂದು ಪಂದು ಕೊರ್ಪೆನು ಅಂಚೆನೆ ಆರ್ಕೇಂಜಲ್ ಮಸ್ತ್ ಉಂಡು ಪನ್ನೆರ ಪೋಂಡ ಓಕೆ ಸೊ ದಾದ ಲಾ ಆಫ್ ಅಟ್ರಾಕ್ಷನ್ ಪಂಡದಾದ ಯೂನಿವರ್ಸ್ ಪಂಡದಾದ ಏಂಜಲ್ ನಂಬರ್ಸ್ ಪಂಡದಾದ ಬಟರ್ಫ್ಲೈಸ್ ಎಂಚ ಕಮ್ಯುನಿಕೇಟ್ ಮನ್ಪುನು ಗಾರ್ಡಿಯನ್ ಏಂಜಲ್ಸ್ ಪಂಡದಾದ ಏಂಜಲ್ಸ್ ಏತ್ ವಿಧ ಪೂರ ಅಪ್ ಟು ಡೇಟ್ ಬೋಡಿತ್ತು ನಾನ ನಿಕ್ಲಿಗೆ ವರ್ಕ್ಶಾಪ್ ದೆತೊನಲೆಂಡ ಐ ಕ್ಯಾನ್ ಚಾರ್ಜಸ್ ತೆಕ್ಕು ಯಾವುದಲ್ಲ ಫ್ರೀ ಉಪ್ಪುಜಿ ಸೊ ಆ ಒಂಜಿ ವರ್ಕ್ಶಾಪ್ ಒಂಜಿ ಕ್ಲೈಂಟ್ ಒಂಜಿ ಅದ್ಭುತ ಒಂಜಿ ರಿಸಲ್ಟ್ ಬತ್ತದು ಉಂಡು ಅವೇ ನಾನು ನಿಕ್ಲಿಗಿತ್ತು ಶೇರ್ ಮನ್ಪೇನು ಎಂಡಾರು ದೆತೊಂದಿತ್ತೇರು ಅವು ಒಂಜಿ ದಿನ ತನಿ ಕೋರ್ಸ್ ಓಕೆ ಸೊ ನಿಕ್ಲಿಗೆ ಆರಾಮ್ಸೆ ಕಲ್ಪೊಲಿ ನಿಕ್ಲ ಎಂಚಿನಲ ಪ್ರಾಬ್ಲಮ್ ಗುಂಡತ ಐಟೆ ಮಾತೆಟ್ಲ ನಿಕ್ಲಿಗೆ ಯೂಸ್ ಮನ್ಪೊಲಿ ಎಡ್ಡೆ ರಿಸಲ್ಟ್ ಕೊಡ್ತೇರು ಅರ್ನ ಒಂಜಿ ಕಣ್ಣನಿಗೆ ಒಂಜಿ ಕಿಡ್ನಿದ ಒಂಜಿ ಸ್ಟೋನ್ ಆದಿತ್ತು ಮಸ್ತ್ ಪ್ರಾಬ್ಲಮ್ ಒಂದಿತ್ತನಿಗೆ ಅಕ್ಲು ಪೂರ ಮರ್ದು ಪೂರ ಮಂತೊಂದಿತ್ತಿರಿಗೆ ಸೊ ಆತನ ಟರೆಗೆ ರಿಸಲ್ಟ್ ಬರ್ತದ ಜನಪಣ್ಣ ಮರ್ದು ಮಂತೊಂದು ಇತ್ತೇರು ಬಕ್ಕ ಸ್ಕ್ಯಾನಿಂಗ್ ಮಂತು ತೂದಿಲ್ಲ ಇತ್ತರಿಗೆ ಆಂಡ ಎಂಡ ದೆತ್ತೊಂದು ಆಯ್ ಬಕ್ಕ ಮ್ಯಾನಿಫೆಸ್ಟೇಷನ್ ದ ಟೆಕ್ನಿಕ್ ಆ ಒಂದು ಸ್ಟೋನ್ ಉಂಡತ ಆ ಸ್ಟೋನ್ ಜತ್ತದಿತ್ತೆ ತಿತ್ತು ಬ್ಲಾಡರ್ ಮುಟ್ಟ ಬೈದನ್ಗೆ ಓಕೆ ಒಂದು ಈ ಒಂಜಿ ಸ್ವಿಚ್ ವರ್ಡ್ ಆಯ್ನ ಅಂಚಿನ ಒಂಜಿ ಅದ್ಭುತ ಪವಾಡ ಅಂದು ಪನೊಲಿ ಸ್ಕ್ಯಾನಿಂಗ್ ಮಂತದ್ದು ನಗಿತ್ತೆ ಬ್ಲಾಡರ್ ಮುಟ್ಟ ಬೈದನ್ಗೆ ಕಂಪ್ಲೀಟ್ ಅದು ತಿರ್ತು ಜತ್ತು ಪೋಯ್ ಬಕ್ಕ ಯಾನ್ ಇರದು ಫೀಡ್ಬ್ಯಾಕ್ ಕೊರ್ಪೆಕ್ಕ ಅಂದು ಎನ್ನ ಆ ಒಂಜಿ ಕ್ಲೈಂಟ್ ಬಂತು ಒಂದು ಫಸ್ಟ್ ದ ಅದ್ಭುತ ಓಕೆ ಇನಿತ ಮಸ್ತ್ ಖುಷಿ ಅಣ್ಣ ಒಂಜಿ ಕೇಂದ್ ಸೊ ಆರು ಒಂಜಿ ಗಂಟೆ ದಂಡ ಕೋರ್ಸ್ ದೆತ್ತೊಂದಿರು ಒಂಜಿ ಕೆಲದಕ್ಲೆ ಅರ್ಥ ಆಗಿನ 2 ಗಂಟೆ ಮುಟ್ಟ ಪೋಪು ನಾವು ಅಕ್ಲ ಮಿತ್ ಡಿಪೆಂಡ್ ಆದುಪ್ಪುನು ಬಕ್ಕ ಯಾನದಾದ ಟೆಕ್ನಿಕ್ ಕಲ್ಪದ ಕುರಿಯೆ ಅವೇ ಟೆಕ್ನಿಕ್ ಯಾನಾಗ್ಲಿಗೆ ವಾಟ್ಸಪ್ ಲ ಮನ್ಪೇನು ಬಕ್ಕ ಅವೇನು ತೂದು ಮನ್ಪುದು ಓಕೆ ಸೊ ಅಂಚ ಅರ್ನೊಂಜಿ ಎಡ್ಡೊಂಜಿ ಅದ್ಭುತ ಫೀಡ್ಬ್ಯಾಕ್ ಒಂಜಿ ಇತ್ತು ನಾವು ಖುಷಿ ಅಂಡ್ ರಡ್ಡನೆ ಫೀಡ್ಬ್ಯಾಕ್ ದಾದಂದು ಪನ್ನಗ ಎನ್ನೊಂಜಿ NRI ಕ್ಲೈಂಟ್ ನ ಪ್ರಮೋಷನ್ ಅಡೇ ಸ್ಟಕ್ ಆದಿತ್ತನ್ಗೆ ಆ ಸ್ಟಕ್ ಆತಿನ ಪ್ರಮೋಷನ್ ಬರ್ರೆ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಎನ್ನ ಆ ಒಂದು ಕ್ಲೈಂಟ್ ಕೇಂದಿತ್ತೇರು ಒಂದು ಮೇರು ಹುಡುಗೆ ಮೇಲ್ ಓಕೆ ಮೇಲ್ ಕ್ಲೈಂಟ್ ಬೈದಿನ ಸೊ ಅರ್ನ ಒಂಜಿ ಸ್ಟಕ್ ಆತಿನ ಪ್ರಮೋಷನ್ ಬರ್ತದ ಒಂಜಿ ಅರೆಗ್ಲ ಒಂಜಿ ಅದ್ಭುತ ಆಯ್ನಂಚಿನ ರಿಸಲ್ಟ್ ಬೈದಿನ ಬಕ್ಕೊಂಜಿ ಒಂಜಿ ಕ್ಲೈಂಟ್ ಪ್ರಪೋಸಲ್ ಬರಂದಿಜ್ಜಾಣ್ಗೆ ಪ್ರಪೋಸಲ್ಗೋಸ್ಕರ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ದೆತ್ತೊಂದಿತ್ತೇರು ಐಡ್ದಕ ಯಾನ್ ತುಲೆ ಮಾತಿರ್ನಲ್ಲ ಒಂಜಿ ಫೀಡ್ಬ್ಯಾಕ್ ನೆಟೆಯನ್ನು ಸ್ಕ್ರೀನ್ ಶಾಟ್ ಹಾಕುವಾನು ಓಕೆ ಹಾಕದು ನೆಟೆ ತೂಪ ನಿಕ್ಲೆಗ್ ಅಂಚ ಪ್ರಪೋಸಲ್ ಬರ್ತದ ಅವು ಒಂಜಿ ಎಡ್ಡೆ ರಿಸಲ್ಟ್ ಬರ್ತನ್ಗೆ ಬಕ್ಕೊಂಜಿ ಕ್ಲೈಂಟ್ ನ ದಾದಂದು ಪನ್ನಗ ಅರ್ನ ಒಂಜಿ ಫ್ರೆಂಡ್ಗೋಸ್ಕರ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿತ್ತೇರು ಫ್ರೆಂಡ್ಗೋಸ್ಕರ ಈ ಒಂಜಿ ಲೇಡಿ ಚಾಂಟಿಂಗ್ ಮಂತೊಂದಿತ್ತೇರು ಆರು ಬೆನ್ಪು ನಲ್ಪ ಅರ್ನೊಂಜಿ ಪಂಡ ಆ ಜನ ಅಂಜೆ ಒಂಜಿ ಸ್ಟ್ಯಾಂಡರ್ಡ್ ಜಾಬ್ ಉಳ್ಳೇರಿಗೆ ಸೊ ಅರ್ನೊಂಜಿ ರೆಪ್ಯುಟೇಷನ್ ಹಾಳಾತನ ಇಮೇಜ್ ಹಾಳಾತನ ಆ ಪೋತಿನ ಇಮೇಜ್ ಸ್ಟ್ಯಾಂಡರ್ಡ್ ಪಿರ ಬರೋಡಕ್ಕ ಐಕೋಸ್ಕರ ಎಂಕೊಂಜಿ ಸ್ವಿಚ್ ಬೋರ್ಡ್ ಕೇನೆ ಕೊರ್ಲಿ ಎಂದು ಪಂದಿತ್ತೇರು ಸೊ ಅರೆಗ್ಲ ಒಂಜಿ ವಿದಿನ್ 24 hours ರಿಸಲ್ಟ್ ಬೈದಿನ
ಅವು ಹೆಂಗ್ ಮಸ್ತ್ ಖುಷಿ ಅಂಡು ಕೆಲದಕ್ಕಲು ಎನ್ನ ದೆತೊಂದಿನ ಕ್ಲೈಂಟ್ಸ್ ನಕಲು ಕೆಲದಕ್ಕಲು ಪನ್ಪಿನಾನು ದಾಗೆ ಅನ್ ಫೀಡ್ಬ್ಯಾಕ್ ಕೊಪ್ಪಿನಿಂದಲ ಪ್ರತಿ ಸಲ ಪನ್ಪೆ ಕೆಲದಕ್ಲೆಗೆ 24 ತುಲೆ ಈ ಒಂಜಿ ಪೋತಿನ ಇಮೇಜ್ ಸ್ಟ್ಯಾಂಡರ್ಡ್ ಅವು ಪೋತಿನ ಒಂದು ಎಂಕ್ಲೆಗ್ ಪಿರಬರೋಡು ಪಂಡದು ಆ ಒಂಜಿ ಕ್ಲೈಂಟ್ ಕೇಂದಿತ್ತೇರು 24 ಗಂಟೆ ತಿಕ್ಕುದನು ಅವು ಒಂಜಿ ಅದ್ಭುತ ಆರು ಹೆಂಗ್ ಆಡಿ ಮೆಸೇಜ್ ಪಾಡಿರು ಐದಕ್ಕೆ ಯಾನ್ ಹೊರ ಆಫ್ಲೈನ್ ಉಪ್ಪೆ ಐದಕ್ಕ ಕೂಡ ರೈಟಿಂಗ್ ಬರೆದು ಪಾಡಿರು ಯಾನ್ ಮಾತ ಕ್ಲೈಂಟ್ಸ್ ಪನ್ಪೆನೆ ನಿಕ್ಲೊಂಜಿ ದಯಮಂತದ ಒಂಜಿ ರೈಟಿಂಗ್ ಬರೆದು ಪಾಡ್ಲಿ ಅಪಗ ಕೆಲದಕ್ಕಲು ಎಂಡ ದೆತ್ತೊಂದುಪ್ಪೇರು ಒಂಜಿ ದಿನ 2 ದಿನ 3 ದಿನ 4 ದಿನ ಅನ್ನು ಮೇಡಮ್ ಒಂದು ಪನ್ಪಿನಿ ದಿನನೇ ಕೌಂಟ್ ಮನ್ಪುನು ಮೊಕ್ಕಲು ಪಾಸಿಟಿವ್ ಅದು ಎನ್ನುದು ಲೊಪ್ಪುಜೆರು ಅಂಚೆತ್ತಿನ ನಿಕ್ಲು 1 ಇಯರ್ ಹತ್ತಿರ 2 ಇಯರ್ ಅಂಡಲ್ಲ ರಿಸಲ್ಟ್ ಬರ್ಪುಜಿ ನೆಕ್ ಮೇನ್ ಪಂಡ ಪೇಷನ್ಸ್ ತಾಳ್ಮೆ ಬೋಡು ಬಕ ಶ್ರದ್ಧೆ ಬೋಡು ಬಕ ಐಟ್ ಪಾಸಿಟಿವ್ ಅದು ಎನ್ನದು ಮಂತ್ ನಾಣ ಮಾತ್ರ ರಿಸಲ್ಟ್ ಬರ್ತೀನಿ ಇಜ್ಜಿ ನಾಣ ನಿಕುಲು 1 ವರ್ಷ 2 ವರ್ಷ ಕೊಡಲ್ಲ ಬಿಲ್ಕುಲ್ ಬರ್ಪುಜಿ ಕೆಲದಕ್ಲೆ ಯೂನಿವರ್ಸ್ ಪಂಡದ ಆದಂದೆ ಗೊತ್ತುಪ್ಪುಜಿ ಏರ ಒಂಜಿ ಪಂಡೆ ನಾಮಕೆ ವ್ಯವಸ್ಥೆ ಬರ್ತೇರಿ ದೆತೊಂಡಿರು ಅವು ಅತ್ತು ಕೆಲದಕ್ಲಿಗ ಚಾಂಟಿಂಗ್ ಮನ್ಪುನಗ ಬಾಯಂಗ ಅವನಿಗೆ ಕೆಲದಕ್ಲಿಗೆ ನಿದ್ರೆ ಬರ್ಪಿನ್ಗೆ ಅಂಚೆ ಪುರ ಒಪ್ಪುನು ಓಕೆ ಸೊ ಎಂಕ್ ಒಂಜಿ ವಸ್ತು ವಿಷಯ ಒಂಜಿ ಪಡೆಯೋಡಣ ಆ ಒಂಜಿ ವಿಷಯ ಪಡೆಯನ ಮುಕ್ತ ಎಂಕ್ ಒಂಜಿ ಜುನೂನ್ ಉಪ್ಪುನು ಎಂಕ್ ಒಂಜಿ ಸ್ಪಿರಿಟ್ ಉಪ್ಪುನು ಆ ಸ್ಪಿರಿಟ್ ನಿಕ್ಲೆಗೆ ಇತ್ತು ನಾನು ಖಂಡಿತವಾದ್ಲ ರಿಸಲ್ಟ್ ಟಕ್ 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 ಒಂದು ಬರೋನು ಪೋಪುನು ಓಕೆ ಸೊ ಈ ಒಂಜಿ ಕ್ಲೈಂಟ್ಗೆ 24 ಗಂಟೆ ತಿಕ್ಕುದನ್ನು ಅವು ಒಂಥರ ಪವಾಡ ಆತನು 24 ಗಂಟೆ ಅನ್ನೊಂಜಿ ಕುಡಂಜಿಲ್ಲ ಒಂಜಿ ತುಮಕೂರದೊಂಜಿ ಇನ್ಶೂರೆನ್ಸ್ ಫೀಲ್ಡ್ ದ ಲೇಡಿಗ್ಲ ಬತ್ತದಿತ್ತನು ಅರ್ನೊಂಜಿ ಟಾರ್ಗೆಟ್ ರೀಚ್ ಆಯರೆ ಪಣ್ಣದು ಅವನೊಂಜಿ ಅದ್ಭುತ ಫೀಡ್ಬ್ಯಾಕ್ ಕೊಡ್ದಿತ್ತೀರ ಐದಕ್ಕೆ 24 ಗಂಟೆ ಈ ಒಂಜಿ ಕ್ಲೈಂಟ್ಗೆ ಬೈದನು ಬಕ್ಕೊಂಜಿ ಬಕ್ಕೊಂಜಿ ಕ್ಲೈಂಟ್ಗೆ ಅಲ್ಲಿಗೆ ಯಾನ್ ಇಂಚಲ ಕಾಸ್ಕೊರ್ದಲ್ಲ ಅಲ್ಲಿ ಕಲ್ದಲ್ ಬಕ್ಕೊಂಜಿ ಯೂಟ್ಯೂಬ್ ಯಾನ ಏತೋ ಫ್ರೀ ಟೆಕ್ನಿಕ್ ಪಂದ್ ಕೊಪ್ಪೆ ಅಂಚನೆ ಫ್ರೀ ಸ್ವಿಚ್ ವರ್ಡ್ಸ್ ಕೊಡ್ದುಪ್ಪು ಅನ್ನಕ ಅಂಚ ಐಟ್ಲ ಅಲ್ಲಿಗ ಆ ಒಂಜಿ ಪೊಣ್ಣಗ ಒಂಜಿ ಹೆಲ್ಪ್ ಆತನ್ಗೆ ಸೊ ಅಲ್ಲೊಂಜಿ ಇವರೊಡೊಂಜಿ ಎಂಕೊಂಜಿ ಫೀಡ್ಬ್ಯಾಕ್ ಕೊಡ್ತಲ್ ಅಂಚನೆ ಬಕ್ಕೊಂಜಿ ಸ್ಟೂಡೆಂಟ್ ಅಂಡ್ ಒಂಜಿ ಸ್ಕಾಲರ್ಶಿಪ್ ಸ್ಟಕ್ ಆತನ ಮೇಡಮ್ ಅಂಚದ ಆ ಒಂಜಿ ಸ್ಕಾಲರ್ಶಿಪ್ ಬರ್ಪುಲಕ ಇಂಕೊಂಜಿ ಸ್ವಿಚ್ ವರ್ಡ್ ಕೊರ್ಲಿ ಅಂತ ಪಂದಿತ್ತಲ್ ಸೊ ಅಲ್ಲ ಲಾಸ್ಟ್ ಇಯರ್ದಲ್ಲ ಪ್ಲಸ್ ಈ ವರ್ಷದಲ್ಲ ಕೂಡುದು 2 ವರ್ಷದಲ್ಲ ಒಟ್ಟಿಗೆ ಬತ್ತನ್ಗೆ ಒಂದು ಆ ಪೊಣ್ಣಗ್ ಮಸ್ತ್ ಖುಷಿ ಆದಿತ್ತನು ಸೊ ಆ ಒಂಜಿ ಪೊಣ್ಣುಲ ಒಂಜಿ ಎಂಕೊಂಜಿ ಫೀಡ್ಬ್ಯಾಕ್ ಶೇರ್ ಮಾಡ್ದಲ್ ಬಕ್ಕೊಂಜಿ ರೀಸೆಂಟ್ಲಿ ಒಂಜಿ 2 ವಾರ ದುಂಬುಲ ಎಂಡ ಎತೋ ಜನ ಕ್ಲೈಂಟ್ಸ್ ನಕಲು ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ತೊಂದಿರು ಆಂಡ ಒಂಜಿಗೆ ಹೆಚ್ಚಿನಕ್ಲು ಇದಾದ ಗೊತ್ತು ಒಂಜಿ ಫೀಡ್ಬ್ಯಾಕ್ ಶೇರ್ ಮನ್ಪೇರ್ನೆ ಮನಸ್ಸು ಬರ್ಪುಜಿ ಎಡ್ಡೆ ಮನಸ್ಸು ತಕ್ಲಾಂಡ ಖುಷೀಟ್ ಒಂಜಿ ಶೇರ್ ಮನ್ಪೇರು ಕೆಲದಕ್ಲಿಗೆ ಒಂಜಿ ಉಲ್ಲ ಜಲಸಿ ಬುಡ್ಪುಜದಾದನ ಏರಿ ಗೊತ್ತು ಆಂಡ ಯಾನ್ ಒಂಜಿ ಪನ್ಪಿನಿ ಯೂನಿವರ್ಸಿಟಿಲಾಗೆ ತೂಪುನ್ಗೆ ಮುಕ್ಲು ಗ್ರಾಟಿಟ್ಯೂಡ್ ಮನ್ಕೊಡು ಬಕ್ಕ ಒಂಜಿ ನಿಕ್ಲು ಫೀಡ್ಬ್ಯಾಕ್ ಅಂತ ಶೇರ್ ಮನ್ಪರ ಗ್ರಾಟಿಟ್ಯೂಡ್ ಮಂತನಾಂಡ ಬಕ್ಕಲಾತ ನಿಕ್ಲಿಗೆ ರಿಸಲ್ಟ್ ಬರ್ಪುನು ಓಕೆ ಬಕ್ಕ ಎತೋ ಜನ ನೆಗೆಟಿವ್ ಇನ್ನೊಂದುಪ್ಪೇರು ಅಕ್ಲಿಗೆ ನಿಕ್ಲು ಒಂಜಿ ಫೀಡ್ಬ್ಯಾಕ್ ಒಂಥರ ಗ್ಲೂಕೋಸ್ ಕೊರ್ಲಕ ಆಪುನು ಆ ಮುಕ್ಲಿಗೆ ಬತ್ತನ್ಗೆ ಎಂಕ್ದಾಗ ಬರ್ರೆ ಬಲ್ಲಿ ಐಕೋಸ್ಕರ ಅನ್ಕೆ ಏನೊಂದುಪ್ಪೇನು ಕೆಲದಕ್ಲೆ ರಿಸಲ್ಟ್ ಬತ್ತದುಪ್ಪುಂಡು ಬಕ್ಕ ಕುಡಂಜಿ ಅಕ್ಲಿಗೆ ದಾದಾನಲ ಒಂಜಿ ಸಮಸ್ಯೆ ಬರ್ನಾಗ ಕುಡ ಎಂಡ ಕೇಮೇರು ಮೇಡಮ್ ಎಂಕೆ ಇಂಚಿನ ವಿಷಯಕ್ಕೆ ಬೈದ್ರು ಅಪ್ಪಗೆ ಏನ್ ಕೇಮೇನೆ ಖಂಡಿತ ಕೇಮೇನೆ ತುಂಬು ಇರು ಸ್ವಿಚ್ ಹೊಡೆದೆ ತೊಂದಿತ್ತರತಿ ಆಯ್ತದ ಬೈದಿನಿ ರಿಸಲ್ಟ್ ಬೈದಿನಿ ಮೇಡಮ್ ಬಕ್ಕ ನಾನೇ ಕೊಡ್ತಿದ್ದೆ ನೆನಪಿಜ್ಜಿ ಮೇಡಮ್ ಅನ್ಪೇರು ಫೋನ್ ನೋಡು ಕೊರ್ರೆ ಮನಸ್ಸು ಪೂಜಿ ಎಡ್ಡೆ ಮನಸ್ಸು ತಕ್ಲು ಖಂಡಿತವಾಗ್ಲೂ ಕೊಡ್ಪೇರು ಬಕ್ಕೊಂಜಿ ಎಣ್ಣ ಒಂಜಿ ಬಂಟ್ವಾಳದನ ದಾದನ ಅರ್ನೊಂಜಿ ಪ್ಲೇಸ್ ಎನ್ನ ಒಂದು ಫಸ್ಟ್ ಬುರುಸಾತನು ಆ ಒಂಜಿ ಟೀಚರ್ ಆರು ಅರೆಗೆ ರಡ್ಡಲ ಆಂಜಕುಲು ಸೊ ಅರ್ನೊಂಜಿ ಮಗೆ ಪಿದೇವರುಡು ಕಲ್ಪೆರೆ ಒಂಜಿ ಲೋನ್ ಕೊಡಿತ್ತಿನ ಅರೆಗೆ ಎಜುಕೇಶನಲ್ ಲೋನು ಅಂಚೆನ ಅಲ್ಪ ಜಾಬ್ ಲಾಪುನು ಸೊ ಐಕೊಂಜಿ ಎಂಡ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿತ್ತೇರು ಅಂಚನೆ ಒಂಜಿ ಮ್ಯಾನಿಫೆಸ್ಟೇಷನ್ ದ ಟೆಕ್ನಿಕ್ ಲಕ್ಕೆ ಎಂದಿತ್ತೇರು ಅದ್ಭುತ ಆಯ್ನ ಅಂಚಿನ ರಿಸಲ್ಟ್ ಬೈದನು ಅರ್ನ ರಡ್ಡು ಜೋಕಲಿಕ್ಕೆ ಪಿದೇವರುಡು ಉಳ್ಳೇರು ಸೊ ಆರು ಪನ್ಪಿನಿ ಎಂಕೆಡ್ಡೆ ರಿಸಲ್ಟ್ ಬತ್ತನ ಖಂಡಿತವಾದ ಮೇಡಮ್ ಇರೆಗ್ ಡೈರೆಕ್ಟ್ ಬತ್ತದು ಡೈರೆಕ್ಟ್ ಪನ್ನಿಯರ್ಲ ಯಾನ್ ರೆಡಿ ಇಲ್ಲ ಅಂದ್ ಕೆಲದಕ್ಕಲು ಒಂಜಿ ಎಡ್ಡೆ ಮನಸ್ಸುಡು ಇರ್ನೊಂಜಿ ಮೋನಿ ತುಪ್ಪದ ಎಂಕುಲು ಒಂಜಿ ಫೀಡ್ಬ್ಯಾಕ್ ಲ ಕೊರ್ಪ ಅಂದ ಪನ್ಪಿರ ಆತು ಕಾನ್ಫಿಡೆಂಟ್ ಬೋರ್ಡ್ ಎಂಕು ಮೇಡಮ್ ಎಂಕ್ಲಿಗೆ ಇಂಚೆಂಚ್ ಎಡ್ಡೆ ಆತನು ಎಂಕುಲು ಒಂಜಿ ಫೇಸ್ ತುಪ್ಪದು ಎಂಕುಲನೆ ಫೀಡ್ಬ್ಯಾಕ್ ಕೊರ್ಪ ಅಂದ ಪಂಡ ಎಂಕುಲು ಒಂಜಿ ಖುಷಿ ಆಪುಂಡು ಓಕೆ ಕೆಲದಕ್ಕಲು ಬುಡ್ಚಿ ಮೇಡಮ್ ಎಂಕುಲ ಪುದರ್ ಪನೊಚ್ಚಿ ಮೇಡಮ್ ಅಂಚ ಐಕೋಸ್ಕರ ಮಾತೆನಲ್ಲ ಸ್ಕ್ರೀನ್ ಶಾಟ್ ದಿಪ್ಪು ನಕ್ಲ ಪುದರ್ ಒಲ್ಪಲ ಮೆನ್ಷನ್ ಮಾಡ್ತಿದ್ದೆ ದೇಗದ ಬನ್ನಗ ಕೆಲದಕ್ಲ ಎತೋ ಜನತ ಪ್ರೈವಸಿ ಮ್ಯಾಟರ್ ಇಪ್ಪುಂಡು ಅವೆನಕುಲು ಏನ್ ದುಂಬೆ ಫಸ್ಟ್ ಎಂಚಿನ ಪಾಡ್ದುಪ್ಪರು ಗೊತ್ತನ ಮೇಡಮ್ ಎಂಕ್ಲ ಮ್ಯಾಟ್ರ್ ಇದು ಯೂಟ್ಯೂಬ್ ಪಂಡ ಬಲ್ಲಿ ಕಾನ್ಫಿಡೆನ್ಷಿಯಲ್ ದೀಲ್ ಎಂದು ಪನ್ಪೇರು ದೆತ್ತೊನ್ನೆಡು ದುಂಬೆ ಐಕೋಸ್ಕರ ಕೆಲದಕ್ಲ ಅಲ್ಪ ಪುದರ್ ಮೆನ್ಷನ್ ಅನ್ಪುಜೆ ಕೆಲದಕ್ಲ ಎತೋ ಪರ್ಸನಲ್ ಉಪ್ಪುನ ಅವು ಯಾನು ಶೇರ್ಲ ಮನ್ಪುಜೆ ಅಕುಲು ರಿಕ್ವೆಸ್ಟ್ ಮಂತುದುಪ್ಪೇರು ಅಂಚ ಬಕ್ಕೊಂಜಿ ಯಾನು ಪ್ರತಿ ಸಲ ನಾನು ಯೂಟ್ಯೂಬ್ ಒಂಜಿ ವರ್ಷ ದುಂಬು ಒಂಜಿ ತುಪ್ಪೆ ಆ ಪೊಂಜು ಸ್ಟಾರ್ಟಿಂಗ್ ಬನ್ನ ಗಂಟ ಒಂಜಿ ಝೀರೋ ಡಿತ್ತಿನ ಪೊಂಜು ಇನ್ಶೂರೆನ್ಸ್ ಫೀಲ್ಡ್ ಯಾನ ಆ ಪೊಂಜನ ಪುದರ್ ಮೆನ್ಷನ್ ಮನ್ಪುಜೆ ಝೀರೋ ಡಿತ್ತಿನ ಪೊಂಜು ಬುಲ್ತದಲ ಎಂಡ
ಪಂದಿತ್ತಿನ ಅರ್ನ ಸಮಸ್ಯೆ ಪೂರ ಪಂದಿತ್ತಿನ ನಾನು ಝೀರೋ ಉಲ್ಲ ಇನ್ಶೂರೆನ್ಸ್ ಇಡ್ಲ ಟಾರ್ಗೆಟ್ ಉಂಡು ಎಂಕ್ ಕ್ಲೈಂಟ್ ಬರ್ಪುಜಿ ಬೊಕ ಎನ್ನ ಬಂಗಾರ ಪೂರ ಅಡ ಉಂಡು ಇಂಚ ಪೂರ ಪಂದಿತ್ತಿನ ಮಸ್ತ್ ಸಮಸ್ಯೆ ಪಂದಿತ್ತಿನ ಐಡ್ದಕ ಎನ್ನ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಕಲ್ತದು ಒಂಜಿ ಪ್ರೋಗ್ರೆಸ್ ಅವನ್ ಬರ್ಪೇರು ಆ ಪೊಂಜುಗು ಕ್ಲೈಂಟ್ಸ್ ಬರ ಸ್ಟಾರ್ಟ್ ಆಪುಂಡು ಅರ್ನೊಂಜಿ ಟಾರ್ಗೆಟ್ ರೀಚ್ ಆಪೇರು ಬೊಕ ಆ ಪೊಂಜುಗು ಪ್ರಮೋಷನ್ ಆಪುಂಡು ಈ ಪೊಂಜನ ಚೇಂಜಸ್ ಈ ಪೊಂಜನ ಮಗಲ್ಲ ಒಂಜಿ ಬ್ಯಾಂಗ್ಳೂರ್ ಪಲ್ಲು ಜಾಬ್ ಅಲ್ಲೆಗ್ಲ ಒಂಜಿ ಅಲ್ಪ ಒಂಜಿ ಹೈಯರ್ ಸ್ಯಾಲ್ರಿ ಬರ್ರೆಗೋಸ್ಕರ ಈ ಪೊಂಜು ಸ್ವಿಚ್ ವರ್ಡ್ ಐದ ಕಾಲ ಎಂಡ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡದೆ ತೊಂದುಪ್ಪೇರು ಪೊಂಜನ ಪ್ರೋಗ್ರೆಸ್ ತುದು ಐಡ ಕೊಟ್ಟಿಗೆತ್ತಿನ ಕೊಲೀಗ್ಸ್ ನಕುಲ ಈ ಪೊಂಜು ರೆಫರೆನ್ಸ್ ಕೊರ್ಪುನು ಎಡ್ಡೆ ಮನಸ್ಸುಪ್ಪುನು ಫಸ್ಟ್ ರೆಫರೆನ್ಸ್ ಕೊರ್ಪುನು ಎಡ್ಡೆ ರಿಸಲ್ಟ್ ಪೂರ ಬರ್ರೆ ಸ್ಟಾರ್ಟ್ ಆಪುಂಡು ಐಡದಕ ಪೊಂಜನ ಬಂಗಾರ ಏತು 6 ಲಕ್ಷದನ ಗೋಲ್ಡ್ ದೀದಿತ್ತಿನ ಬಂಗಾರಲ ಒಂಜಿ ಬುಡ್ಪಾದ ಬರ್ಪುನು ಇಂಚ ಪುರ ಐಡದಕ ಈ ಪೊಂಜೊನೊಂಜಿ ಪಂಡ ಎಂಕವು ಇಷ್ಟ ಆಪುಜಿ ದಾದಂದು ಪಂಡ 50 ಕೈತಲ್ ಬೈದಿನ ಪೊಂಜು ಇತ್ತೆ ತೂಲೆ ಎಂಚಿನ ದುರ್ಬುದ್ಧಿ ಅವಡ ಕಂಡನಿಗೆ ಎಂಚಿನ ಏತೇನ್ ವರ್ಸ್ಟ್ ಕ್ಯಾರೆಕ್ಟರ್ ಪಡು ಅಕ್ಲೇನ್ ಫಸ್ಟ್ ಬೆಳೆದೆ ನನ್ನ ಕರ್ತವ್ಯ ದಾದಂದು ಪನಗ ಅಕ್ಲೇನ್ ತಿದ್ದದು ತೀಡೋಡು ಅವೇನು ಬಿಡ್ದು ಕುಡಂಜಿ ಏರ ತಿಕ್ಕೇರ್ ಪಂಡದ ಅಕ್ಲ ಪಿರಾಡು ಪೋಪಿನತ್ತ 50 ಏಜ್ಡ್ ನಿಜವಾದ ಆಧ್ಯಾತ್ಮಿಕ ಜಪ್ಪೇರು ಹೆಚ್ಚಿನಕ್ಲು ಐದಕ್ಕ ಜೋಕುಲ ಮಿತ್ತು ಫೋಕಸ್ ಕೊಪ್ಪೇರು ಅವನಿ ಬೊಡ್ಚಾಂದಿನ ಒಂದು ಮನ್ಪನಗ ಎಂಕ್ಲ ಇಷ್ಟ ಆಪುಜಿ ಆಂಡಲ ಆಪೊಂಜಿ ಫೋರ್ಸ್ ಮಂತ್ ಏನೊಂದು ಇತ್ತನು ಓಕೆ ಈ ಪೊಂಜೆಗು ಕುಡಂಜಿ ಎಕ್ಸ್ಟ್ರಾ ರಿಲೇಶನ್ಶಿಪ್ ತಿಕ್ಕದಿನ ಆ ಏಜ್ ಬೋಡ ಆ ಏಜ್ ನಿಜವಾದ 50 ಆನಗ ಎಂಕ್ಲೆಗ್ ಆಧ್ಯಾತ್ಮಿಕ ಜಪ್ಪು ಎಂಕ್ಲ ಎನ್ನ ಜೋಕ್ಲ ಮೇನ್ ಲೈನ್ ಒಂಜಿ ದಡ ಸೇರವ ಪನ್ಪುನ ಮಗಲು ಮದ್ಮೆದ ಪ್ರಾಯದ ಮಗಲು ಉಲ್ಲಲ್ ಓಕೆ ಸೊ ಐಡ್ದಕ್ಕ ಈ ಪೊಂಜು ಅಂಚಲ ಕೇಂದ್ರ ಸ್ಟಾರ್ಟ್ ಮಾಡ್ತಾನೆ ಐಡ್ದಕ್ಕ ಅಕ್ಕಲ ಒಡೆಮುಟ್ಟ ಎತ್ತದ ಎಂಕು ಗೊತ್ತಿಜಿ ಐಡ್ದಕ್ಕ ಈ ಪೊಂಜು ಎಂಕ್ ಒಂಜಿ ಎಡ್ಡೆ ರಿಸಲ್ಟ್ ಬರೋದುಂಡತೆ ಅಕ್ಕ ಪಂಡದು ಪೊಂಜು ಐಡ್ದಕ್ಕ ರೆಂಟ್ ಎಲ್ಲಡಿತ್ತಿನ ಪೊಂಜು ಒಡೆಮುಟ್ಟ ಸ್ಟ್ರಾಂಗ್ ಆನಂದು ಪನ್ನಗ ಸ್ವಂತ ಇಲ್ಲು ದೆಪ್ಪು ನಡೆ ಮುಟ್ಟಾಂಡು ಆ ಪೊಂಜನ ಒಂಜಿ ಎಕ್ಸ್ಟ್ರಾ ರಿಲೇಶನ್ಶಿಪ್ ಇತ್ತನು ಮಗಲು ಪೊಪ್ಪ ಬೋರ್ಡ್ ಪಂಡದು ಉಂದ್ ಮನ್ಪುನ್ಗೆ ಸ್ವಿಚ್ ಬೋರ್ಡ್ ಎಂಡ್ ದೆತ್ತೊಂದಿತ್ತಲು ಈ ಪೊಂಜ ಅವೆಲ್ಲ ಪನ್ನೊಂದಿತ್ತಿನ ಎನ್ನ ಮಗಲು ಪೊಪ್ಪ ಬೋರ್ಡ್ ಇಂದೆ ಪನ್ನೊಂದುಲ್ಲ ಅಂದ ಆದ ಮನ್ಪೋಡು ಮೇಡಮ್ ಇಂದೆ ಪನ್ನೊಂದಿತ್ತಿನ ಈ ಪೊಂಜು ಓಕೆ ಐಡ್ದಕ ಈ ಪೊಂಜು ಎಡ್ಡೆ ಪ್ರೋಗ್ರೆಸ್ ಆನತ್ತ ಪಂಡದು ಯಾನು LIC ಏಜೆಂಟ್ ಓಕೆ ಸೊ ಈರು ಎಡ್ಡೆ ಆಯ್ರತ ಪಂಡದು ಯಾನು ಒಂಜಿ ಎಸ್ ಅಕ್ಷರ ಮೂಜಿ ಎಸ್ ಅಕ್ಷರದಕುಲು ಎಂಡ ಒಂಜಿ LIC ಮಲ್ತದ ಇತ್ತೇರು ಅವು ಕುದರ್ ಪಂಪಿಡಿ ಒರ್ತಿ ಮಾತ್ರ ಒಂಜಿ ಕರೆಕ್ಟ್ ಕಟ್ಟೊಂದುಲ್ಲ ಬಕ್ಕೊರ್ತಿನಲ್ಲ ಪನ್ಪೇನ ಸ್ಟೋರಿ ತುಲೆ ಜನಕುಲು ವಾವ ಟೈಪ್ದ ಉಳ್ಳಿರ ಅಡ್ವಾಂಟೇಜ್ ದೆಪ್ಪುರನು ಐಡ್ದಕ ಈ ಪೊಂಜು ದಾದ ಮಂತನು ಎಂತೂ ಪ್ರೋಗ್ರೆಸ್ ಆತನ ಅತ ಪಂಡದು ಯಾನ್ ಪಂಡೆನ ಎನ್ನೊಂಜಿ ಟಾರ್ಗೆಟ್ ಉಪ್ಪುನು ವರ್ಷದ ಅಕ್ಟೋಬರ್ ಇಯರ್ ಎಂಡ್ ಅಪಗ ಯಾನು ಎಂಕೊಂಜಿ ಪಾಲಿಸಿ ದಿಕ್ಕುವ ಎಲ್ಲಿ ಮಟ್ಟದ ಅಂದು ಆ ಒಂದು ಪಂಡು ಒಂಜಿ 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 ಕಂತು ಯಾನು ಕೈ ಹಿಡಿದು ಪಾಡ್ದೇನು ಪಂಡ ECS ಇತ್ತು ನನ್ನ ಮೂಜಿ ಕಂತು ಹೊರನೆ ಕಟ್ಟೇನು ಓಕೆ ರಡ್ಡು ಕಂತದ ಪೊಂಜು ಕಟ್ಟದ ಇತ್ತು ಪಾಡ್ದಿತ್ತು LIC ಮಂತ್ ಎಂತು ಐಡ್ದಕ ಮಂತದ ಅದು ಮೂಜಿ ತಿಂಗಳು ನನಗೆ ಪೊಂಜು ಕಾಸು ಕಟ್ಟದಿನೇ ಇಜ್ಜಿ ಇತ್ತೆ ಎಂಕ್ಲೊಂಜಿ LIC ಏಜೆಂಟ್ ಬನ್ನಿ ಮಕ್ಕ ಎಂಕ್ಲೊಂಜಿ ಫಾಲೋಅಪ್ ಕೊಪ್ಪ ಫಾಲೋಅಪ್ ಕೊರ್ನಾಗ ಅಕ್ಲು ಕಟ್ಟಿಜಿ ನಾನು ಎಂಕ್ಲನ ಇಮೇಜ್ ಹಾಳಾಪುನು LIC ಫೀಲ್ಡ್ ಸೊ ಯಾನ ದಾಯಗ ಕಟ್ಟದ ಜರಂದು ಪ್ರಪಂಡನು ಪೊಂಜುನ ಸುದ್ದಿಯೇಜಿ ಐಡ್ದಕ ಯಾನ್ ಬಕ್ಕ ಬುಡ್ದಿ ಬುಡಿಯನು ಈ ಪೊಂಜು ದಾದ ಪಂತನ ದಾದನ ಮಗಲ್ಲ ಏನನ್ನು ಅಡೇನೆ ಒಂಜಿ ಆಟೋಮೆಟಿಕ್ ಅದು ಬ್ಲಾಕ್ ಮಂತಲ್ಲ ದಾದ ವಿಷಯ ದಾದಂದು ಇಜ್ಜಿ ಎಂಕೇರು ಬ್ಲಾಕ್ ಮನ್ಪಡು ಅತ್ತ ನನ್ನ ಪಾತೆರಂದೆ ಕುಲ್ಲಡೆ ಎಂಕ್ ದಾಲ ಲಗವೇಜಿ ಎಂಕ್ ದಿನನೇ ಪಯರಿಜ್ಜಿ ದೇಗಂದು ಪನಗ ಎಂಕ್ ಅಕುಲ ಅಲ್ಪ ನೆಗೆಟಿವ್ ಏನೊಂದಿತ್ತು ನನ್ನ ತುಲೆ ಯಾನು ಒರಿಯೋದು ಎಡ್ಡೆ ಆಯರಿಗೋಸ್ಕರ ಒಂದು ಮನ್ಪುನಗ ಅಕುಲ್ಲ ಒಂಜಿ ಎಡ್ಡೆನೆ ಫೀಡ್ಬ್ಯಾಕ್ ಅಪ್ಪೊಂಜು ಕೊರೊಂದಿತ್ತಿನಿ ಈವನ್ ಮಗಲ್ಲ ಕೊರ್ದಿತ್ತಲ್ಲ ಅಲ್ಲಿಗೆ ಒಂಜಿ ಪ್ರಮೋಷನ್ ಮನ್ ಬೊಕ್ಕ ಅಕುಲು ದಾದ ಎನ್ವಿರ ಅವು ಅಕುಲ ಮಿತ್ತು ಡಿಪೆಂಡ್ ಅದುಪ್ಪುನು ಓಕೆ ಸೊ ಐಡ್ದಕ ಏನ ಆಪೊಂಜೆಲ್ಲ ದೆತ್ತು ಬ್ಲಾಕ್ ದಿಯನ್ ಎಂಕ್ ಬೋರ್ಡರ್ನೆ ಬುಡ್ಚಿ ಪಂಡದು ಐಡ್ದಕ ಬಕ್ಕೊರ್ತಿಲ್ಲ ಅಂಚಿನ ಎಸ್ ಅಕ್ಷರಡೆ ಬರ್ಪಿನಲ್ಲು ಅಲ್ಲೆಗ್ಲು ಒಂಜಿ ಅನ್ನೊಂಜಿ ಎಡ್ಡೆ ಒಂಜಿ ಅಲ್ನ ಒಂಜಿ ಫ್ರೀ ಆದ ಪ್ರಮೋಷನ್ ಕೊಡ್ತೀನಿ ಅನ್ನೋ ಒಂಜಿ ಉಂದೆಟ್ ದೇಗಂದು ಪನಗ ಹಾಲು ಬ್ಯಾಕ್ ಟು ಬ್ಯಾಕ್ ಸ್ವಿಚ್ ವರ್ಡ್ ಅಂಚಿನ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ದೆತ್ತೊಂದು ಅಲ್ಲೆಗ್ಲು ಒಂಜಿ ಏತೋ ಪ್ರೋಗ್ರೆಸ್ ಆದಿತ್ತನು ಐಡ್ದಕ ಫ್ರೀ ಪ್ರಮೋಷನ್ ನ ಕೊಡ್ದಿತ್ತೇನು ದೇಗಂದು ಪನಗ ಎಂಕ್ ಕ್ಲೈಂಟ್ ನಕುಲು ಕೊರ್ಪಿರತ್ತ ಸ್ವಿಚ್ ವರ್ಡ್ ದೆತ್ತೊಂದು ಇರತ್ತ ಪಣ್ಣದು ಉಂದೆನ್ನ ಎಲ್ಲಿ ಅಳಿಲು ಸೇವೆ ಅದಪ್ಪು ನಕುಲು ಎಂಡ್ ದೆತ್ತೊನಗ ಯಾನು ಒಂಜಿ ಪ್ರತ್ಯುಪಕಾರ ಅಂತ ಪನ್ಪಿರತ್ತ ಅಂಚದು ಯಾನು ಫ್ರೀ ಆದ ಪ್ರಮೋಷನ್ ಕೊಡ್ದುಪ್ಪೆ ಆ ಲಂಚನೆ ಒಂಜಿ ರಡ್ಡ್ ಕಂತು ಕಟ್ಟಿನಿ ಅಡೆಗೆ ಉಂಡು ಐಡ್ದಕ ಯಾನ್ ಪಾತೆರ್ ನನಿ ಬುಡಿ ಎದಾಗನ ಪನ್ನಗ ಯಾನ್ ಮೆಸೇಜ್ ಪನ್ನಗ ಐಕ್ ರೆಸ್ಪಾನ್ಸ್ ಬಂತ ಜಲ್ ಎಂಕ್ ಅವು ಮಸ್ತ್ ಈಗೋ ಹೊರಟಾಂಡು ಯಾನ್ ದಾನೆ LIC ದಾನೆ ಕಾಸು ಕಟ್ಟದ ಜರ ಪನ್ನಗ ಮೆಸೇಜ್ ಕಾಂಡೆ ಪಾಡ್ದಿನ ಮೆಸೇಜ್ ಕತ್ತನೆ ಮುಟ್ಟ ತೂತಿನಿ ಐಡ್ದಕ ಯಾನ್ ಪಂಡೆ ನನ್ನ ಎಂಕ್ ಕಾಂಟ್ಯಾಕ್ಟ್ ಆಪನ ಅಗತ್ಯ ಇಜ್ಜಿಂದ ಪಂಡೆ ದಾಗಂದು ಪನ್ನಗ ಎಂಕ್ ಅಟ್ಲೀಸ್ಟ್ ಅಕ್ಕ ಎಂಕ್ ಇತ್ತೆ ಕಾಸಿಜ್ಜಿ ಎಂಡ ಕಾಸಿಜ್ಜಿ ಎಂಕ್ ಕಟ್ಟೆದ ಆಪುಜಿ ಅಂಚ ದಾದಾಂಡ ಒಂಜಿ ಪಂತು ನನ್ನ ಯಾನೊಂಜಿ ಸಮಾಧಾನ ಆತು ಎಂಕ್ ಅಂಡ್ ಆ ಒಂದು ಮೆಸೇಜ್ ಇಂತು ಇಗ್ನೋರ್ ಮಂತ್ ಎಂಕಲ ಈಗೋ ಹೊರಟಾನೆ ಅಂದೆತ್ತು ಬ್ಲಾಕ್ ಮಂತೆ ಎಂಕ್ ನನ್ನ ಕಾಂಟ್ಯಾಕ್ಟ್ ಆಪಿನ ಬುಡ್ಚಿ ಪಣದು ಅಂಡ್ ಒಂಜಿ ಕ್ಲೈಂಟ್ ಮಾತ್ರ ಅರೆಗೆ ಎನಡ್ದು ಯಾನೊಂದು ದುಮ್ಮುಪುರ ಸ್ವಂತ ಬಿಸ್ನೆಸ್ ಎಂಚ ಮನ್ಪುನು ಒಂದು ಪೂರ ಐಡಿಯಾಸ್ ಬಂದು ಕೊರೊಂದಿತ್ತೆ ಐಟ್ ಆರ್ ಮಸ್ತ್ ಮಲ್ಲ ಇಂಡಿಪೆಂಡೆಂಟ್ ಇಲ್ಲಿಗೆ ಬೊಕ್ಕ ಜಾಗೆ ಪುರ ಐಟ್ ಮಲ್ಲಿಗೆದ ಬಿಸ್ನೆಸ್ ಮಂತೊಂದುಲ್ಲೆರು ಎಡ್ಡೆ ಅಕ್ಕ ಈರೊಂಜಿ ಪಂದು ಕೊರ್ನೆ ಹಿಡಿದು ಬೊಕ್ಕ ಯಾನೊಂಜಿ ಇನ್ಕಮ್ ಸೋರ್ಸ್ ಎಂಕ್ ಬತ್ತನಂದು ಪಂಡೇರು ಅಂಚೆ ಪುರ ಐಡ್ದಕ ಆರ್ಲ ಆ ಲೇಡಿ ಲ್ಯಾಂಡ್ LIC ದೇತೊಂದಿತ್ತೆರು ಅರ್ನ ಮಾತ್ರ ಒಂಜಿ ಕರೆಕ್ಟ್ ಆದ್ ಕಟ್ಟೊಂದುಂಡು ಜನಕ್ಲು ದಾದ ಗೊತ್ತುನ ಎಡ್ಡೆಂತಿನಕ್ಲು ಉಪ್ಪೇರು ಬಕ್ಕ ಒಂಜಿ ನಮ್ಮ ಒಂಜಿ ಎಡ್ಡೆತನ ಮಿಸ್ಯೂಸ್ ಮನ್ಪುನಕ್ಲು ಉಪ್ಪೇರು
ಸೊ ಯಾನ್ ನೆಗೆಟಿವ್ ಜನಕ್ಲೆ ನಡೆಯನೆ ದೆತ್ತು ಬ್ಲಾಕ್ ಲ ದೀಪೆ ಬಕ್ಕ ಯಾನಕ್ಲ ಮ್ಯಾಟ್ರಿಗೆ ಪೋಪುದು ಇನಿ ದಾದನ ಪಂದು ಪೋಣ ದಾಯದಿಂದ ಪನಗ ಕೆಲದಕ್ಕೆ ಫೀಡ್ಬ್ಯಾಕ್ ಕೊಪ್ಪುಜೇರನ್ನು ಪನ್ಪಿರತ ಅಪ್ಪಗೆ ಹಂಗೆ ಪಂದು ಪೋಣ ದೇಪ ನನ್ನ ಮೆಮೊರಿಲ ಬುರುಸ್ಸಾತನು ಅಂಚ ಆಪೊಂಜಗ್ ಬ್ಯಾಕ್ ಟು ಬ್ಯಾಕ್ ಯಾನ್ ಪಂಡೆತ ಮಗಲ್ಲ ಪ್ರಮೋಷನ್ ಬ್ಯಾಕ್ ಟು ಬ್ಯಾಕ್ ಒಂದು ಬರೋ ನಿತ್ತನು ಐಡ್ದಕ್ಕ ರೆಫರೆನ್ಸ್ ಲ ಕೊರೋ ನಿತ್ತನು ಆ ಪೊಂಜನ ಇನ್ಶೂರೆನ್ಸ್ ಫೀಲ್ಡ್ ದ ಕೊಲೀಗ್ಸ್ ನಕ್ಲೆ ಪುರ ಅಕುಲ ಕೊರೋ ನಿತ್ತೇರು ಎಂಡ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡೋದಿತ್ತು ಅಕಲ್ನ ಎಡ್ಡೆ ಎಂಕ್ ಫೀಡ್ಬ್ಯಾಕ್ ಮಾಡೋ ನಿತ್ತೇರು ಐಡ್ದಕ್ಕ ಈ ಪೊಂಜ ದಾದ ಪಂದು ಕೊಡ್ತನದ ಅದನ್ನ ಅಕುಲ ಸಡನ್ ಸ್ಟಾಪ್ ಮಂತೇರು ಎಂಕ್ ಏರು ಪಂಡ ದಾದ ಪಂಡಲ್ಲ ಎಂಕ್ ಒಂದು ಇಜ್ಜಿ ದಾಯಗಂದು ಪನ್ನಗ ಪೋಪು ನಕ್ಲು ಪೋಪೇರಿಗೆ ಬರ್ಪು ನಕ್ಲು ಬರ್ಪೇರಿಗೆ ಎಂಕದಲ್ಲ ದಯ ಪಂಡ ಎಂಕ್ ಕಿರ್ಮೆರ ಟೈಮ್ ಇಜ್ಜಿ ಎನ್ನ ಇತ್ತೆ ಒಂಜಿ ಇಲ್ಲಡ ಒಂಜಿ ಬಬ್ಲುಲ ಬೈದಿನ ಇತ್ತೆ ಎಂಕ ಐಕೆ ಟೈಮ್ ಕೊರ್ರೆ ಯಾವಂದಿಜ್ಜಿ ಆತು ಬಿಸಿ ಅದು ಪೋತೆ ಸೊ ಯಾನ್ ಅಂಚೆನೆ ಪನ್ಪಿನಿ ಪೂರೆಗ್ಲ ಎಡ್ಡೆ ಬಯಸಲಿ ಅಪಗ ನಿಗೆ ಖಂಡಿತವಾಗ್ಲ ಅದ್ಭುತ ಆಯ್ನಂಚಿನ ರಿಸಲ್ಟ್ ಬರೆ ಸ್ಟಾರ್ಟ್ಅಪ್ ಏರೆಗ್ಲ ಹಾಳು ಬಯಕೊಚ್ಚಿ ಯಾನುದಾಲ ಎಡ್ಡೆ ಪಂಡಾಣ ಮೇರೋಲ್ಲ ಮಿತ್ತು ಬರ್ಪೇರ ಪಂಡದ ಅಣ್ಣ ನಿಕುಲ್ಲ ಅಡೆಗೆ ಕಂತ್ವರು ಐಕೋಸ್ಕರ ಒಂಜಿ ಚೂರಾಣಲು ಒಂಜಿ ಎಡ್ಡೆ ಮನಸ್ತಿಯರೆಂದು ಕಲ್ಪಲೆ ಎಂದು ಪನ್ಪಿನಿ ನಾನು ಓಕೆ ಅಂಚ ಯಾನ್ ನೆಟ್ಟಿ ಬರೆದಿತ್ತು ನನ್ನ ನೆನಪು ಓಕೆ ಇತ್ತೆ ಒಂಜಿ ಯಾನ್ ನಿಕ್ಲೆಗ್ ಒಂಜಿ ಮಾತೆಗ್ಲ ಹೆಲ್ಪ್ ಆಪಿನ ಒಂಜಿ ಸ್ವಿಚ್ ಬೋರ್ಡ್ ಕೊರ್ಪೆನ್ ಅವು ದಾದಂದು ಪನ್ನಗ ಟುಗೆದರ್ ರೀಚ್ ನೌ ಒಂದು ವಿಷಯಗಳ ನಿಕ್ಲೆಗ್ ಚಾಂಟಿಂಗ್ ಮನ್ಪೋಲಿ ಓಕೆ ಸೊ ಉಂದೇನು ಚಾಂಟಿಂಗ್ ಮನ್ಪುನಾಂಡ ಕಾಂಡೆ 48 ಟೈಮ್ಸ್ ಚಾಂಟ್ ಮನ್ಪುಲಿ ಅವೇ ಟೈಪ್ ರಾತ್ರಿಗಳ 48 ಟೈಮ್ಸ್ ಚಾಂಟ್ ಮನ್ಪುಲಿ ಖಂಡಿತವಾಗ್ಲ ನಿಕ್ಲ ದಾದ ವಿಷಯನ್ವರು ಅವು ಖಂಡಿತವಾಗ್ಲ ರಿಸಲ್ಟ್ ಬರ್ಪುನು ಅಂಚನೆ 319 ಹೀಲಿಂಗ್ ಕೋಡ್ ಲೆಫ್ಟ್ ಪಾರ್ಟ್ ದ ಬಾಡಿ ಒಲ್ಪಲ ಪಾಡಲ್ಲಿ ಬ್ಲೂ ಪೆನ್ ಬರಲಿ ಖಂಡಿತವಾಗ್ಲ ಅದ್ಭುತವಾದ ರಿಸಲ್ಟ್ ಬರ್ಪುನು ಓಕೆ ಅಂಚ ಬಕ್ಕೊಂಜಿ ನಿಕ್ಲೆಗ್ ಇತ್ತೆ ಸೋಷಿಯಲ್ ಮೀಡಿಯಾ ಎತ್ತೋ ಜನ ಉಪ್ಪೇರು ಅಂಚೆನೆ ಒಂಜಿ ಇನ್ಶೂರೆನ್ಸ್ ಫೀಲ್ಡ್ ಡಾವಡ್ ಅತ್ತನಾಣ ಬ್ಯಾಂಕಿಂಗ್ ಸೆಕ್ಟರ್ ಡಾವಡ್ ಒಯ್ಟಾಣಲ್ ಒಂಜಿ ನಿಕ್ಲೆಗ್ ಟಾರ್ಗೆಟ್ ಕೊರ್ದುಪ್ಪೇರು ಅತ್ತನಾಣ ನಿಕ್ಲೆಗ್ ಒಂಜಿ ಆ ಒಂಜಿ ಸೆಕ್ಟರ್ಡ್ ಪ್ರಮೋಷನ್ ಆದು ಹೈಕ್ ಸ್ಯಾಲರಿ ಹೈಕ್ ಆವಡ್ ಪಂದುಪ್ಪರು ನೇಮ್ ಫೇಮ್ ಸಕ್ಸಸ್ ಬರ್ರೆಲ್ಲ ಎಂಡ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಉಂಡು ನಿಕ್ಲೆಗ್ ನೇಮ್ ಫೇಮ್ ಸಕ್ಸಸ್ ಅಂಚೆನೆ ಒಂಜಿ ಕ್ಲೈಂಟ್ಸ್ ಬರ್ರೆ ಕಸ್ಟಮರ್ಸ್ ಅಟ್ರಾಕ್ಟ್ ಆದ್ ಬರ್ರೆ ಅಂಚೆನೆ ಒಂಜಿ ಬ್ಲಾಕೇಜಸ್ ಉಪ್ಪುನು ನಿಕ್ಲ ಪ್ರಮೋಷನ್ ಆವಡು ಅತ್ತನಾಣ ಕಾಸು ಏರೆಗ ಕೊಡ್ತಾರೆ ಸ್ಟಕ್ ಮನಿ ರಿಕವರ್ ಪ್ರತಿ ಒಂಜಿ A to Z ನಿಕ್ಲ ಪ್ರಾಬ್ಲಮ್ಗಳ ಸೊಲ್ಯೂಷನ್ ಎಂಡ್ ಉಂಡು ಒರ್ತಿನ ಪೀರಿಯಡ್ಸ್ ಇರ್ರೆಗ್ಯುಲರ್ ಆದ ಒಂದಿತ್ತು 7 ತಿಂಗಳು ಹೊಡೆದ ಬಕ್ಕ ಆ ಒಂದು ಕ್ಲೈಂಟ್ಗ್ ಕರೆಕ್ಟ್ ಅದು ಪೀರಿಯಡ್ಸ್ ಆತನು ಪಣ್ಣ ಮಗೆಲ ಮಲ್ಲೊಲೆ SSLC ದ ಮಗೆ ಹಾರ್ಮೋನ್ಸ್ ದ ಪ್ರಾಬ್ಲಮ್ ಇತ್ತಿನಲ್ಲ ಕೆಲದಕ್ಲಿಗೆ ಒಂಥರ ಪೀರಿಯಡ್ಸ್ ಏಪೆಪಾಪುನು 7 ತಿಂಗಳು ಹೊಡೆದ ಬಕ್ಕ ಆ ಪೀರಿಯಡ್ಸ್ ಆತನು ಉಂದಿಯನ್ನ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ದೆತ್ತೊಂದಾಯಿ ಬಕ್ಕ ತಿಕ್ಕಿನಂಚಿನ ರಿಸಲ್ಟ್ ಎತೋ ಜನಕ್ಕೆ ಹೆಲ್ತ್ ಇಶ್ಯೂ ಉಪ್ಪುನು ಅಂಚಿನಕ್ಲಿಗೆ ಅದ್ಭುತ ಆಯ್ನಂಚಿನ ರಿಸಲ್ಟ್ ಬೈದಿನಿ ಸೊ ಏರೆಗಾಣಲ ಒಂಜಿ ನಿಕ್ಲಿಗೆ ಪ್ರತಿ ಒರಿಯ ಮನುಷ್ಯಗೆ ಒಂಜಿ ಪ್ರಾಬ್ಲಮ್ ಉಪ್ಪುಂಡೆ ಕೆಲದಕ್ಲೆ ಹೆಲ್ತ್ ದ ಕೆಲದಕ್ಲೆ ಮನಿ ಕೆಲದಕ್ಲಿಗೆ ಪೀಸ್ ಆಫ್ ಮೈಂಡ್ ಉಪ್ಪುಜಿ ಪೂರ ಉಪ್ಪುನ ಪೀಸ್ ಆಫ್ ಮೈಂಡ್ ಉಪ್ಪುಜಿ ಕೆಲದಕ್ಲಿಗೆ ಒಂಜಿ ದದಾಣಲ್ ಒಂಜಿ ಕಾಂಟ್ರವರ್ಸಿ ಆದುಪ್ಪುನು ಕೆಲದಕ್ಲಿಗೆ ದದಾಣಲ್ ಒಂಜಿ ದಿಗ್ಬಂಧನದಲಕ ಮಂತುಪ್ಪಿರು ಎವಿಲ್ ಎನರ್ಜಿ ಪ್ರತಿ ಒಂಜಿ A to Z ಪ್ರಾಬ್ಲಮ್ ಸೊಲ್ಯೂಷನ್ ಎಂಡ್ ಉಂಡು ಬತ್ತದ ಎಂಕ್ ಕಾಲ್ ಮನ್ಪೊಲಿ ಅತ್ತನಾಂಡ ವಾಟ್ಸಪ್ ಮೆಸೇಜ್ ಪಾಡೋಲಿ ನಿಕ್ಲು ಶಾರ್ಟ್ ಅಂಡ್ ಸ್ವೀಟ್ ಅದ ನಿಕ್ಲು ಒಂಜಿ ಎಕ್ಸ್ಪ್ಲೇನ್ ಮನ್ಪಲಿ ಮಸ್ತ್ ಉದ್ದ ಲಾಂಗ್ ಕತೆ ಪಾತಿರಚಿ ಅಂಚ ನಿಕ್ಲಿಗೆ ಸೊಲ್ಯೂಷನ್ ಯಾನ್ ಕೊರ್ಪೇನು ಐಕ್ ಮಾತ್ರ ಚಾರ್ಜಸ್ ಇನ್ಕ್ಲೂಡ್ ಆದುಪ್ಪುನು ಓಕೆ ಸೊ ಅಂಚ ಐಡ್ದಕ್ಕ ಕೋಡೆ ಯಾನೊಂಜಿ ಮಸ್ತ್ ಟೆನ್ಷನ್ ಇತ್ತಿದೆ ಅದಂದು ಪನಗ ಎಂಕ್ಲ ಒಂಜಿ 15 days ಬಕ್ಕ ಪ್ರತಿ 15 days ಡಿವಾರ್ಮಿಂಗ್ ಉಪ್ಪುನ ಐಕ್ ಅಂಚ ಯಾನ್ ಕಂತದು ಪೋಯಿನ ಗುರುವಾರ ಕನದಿನಿ ಅನ್ನು ಬಾಬನ ದಿನನೇ ಕನದೇನೆ ಇನಿಕ್ ಕರೆಕ್ಟ್ ಅದು 7 ದಿನ ಆಪುನು ಅಂಚ ಡಿವಾರ್ಮಿಂಗ್ ಕೊರ್ದಿತ್ತೇನೆ ಕಪ್ಲೆ ಕಾಂಡೆ ಐಡ್ದಕ್ಕ ಇಡೀ ದಿನ ನಾನ್ ಸ್ಟಾಪ್ ಉರ್ಚೊಂದಿತ್ತು ಅವು ನಾನ್ ಸ್ಟಾಪ್ ಉರ್ಚಿನಾಗೆ ಅವು ನಿಜವಾದ ಐತ ಉಲಾಯ್ದ ಪುರಿ ಸೈತದ ಒಂದು ಅದು ಕರದ್ ಪೋಪಿನಿ ಓಕೆ ಬಕ್ಕಲ ನೆತ್ತೇರು ಪೋಂಡ ವಾಮಿಟ್ ಮಂತು ನಾನು ಸೀರಿಯಸ್ ಕಂಡೀಷನ್ ಮುಂದರ್ಥ ಐದಕ್ಕ ಬಯ್ಯ ಅನ್ನಗ ಪಾಪ ಏನೊಂಜಿ ಬಾಲೆಂದಿ ಪನ್ಪೇನ ಅವು ನೆತ್ತೇರು ಉರ್ಚರ ಸ್ಟಾರ್ಟ್ ಅಪ್ ಹೆಂಗ್ ಪೋಡಿಗೆ ಹಾಪುಂಡು ಜೋರ್ ಪೋಡಿಗೆ ಹಾಪುಂಡು ಅದಕ್ಕೆ ಬಯ್ಯದ ಪೊರ್ತೊಂಜಿ ರಪ್ಪೊಂಜಿ ಪೋದು ವಾಮಿಟ್ಲ ಮಂತನತ ಹೆಂಗ್ ಪೋಡಿಗೆ ಬಕ್ಕ ಯಾನೇನ ಕಣ್ಣನಿಲ್ಲೆ ತಂದು ಪೋದು ಒಂಜಿ ಪೆಟ್ ಶಾಪ್ಗೆ ಪೋದು ಐಕೊಂಜಿ ಗ್ಲೂಕೋಸ್ ಪುರ ದೀಪೇರು ಗ್ಲೂಕೋಸ್ ದಿದ್ದು ಸಿರಿಂಜಿ ಪುರ ದೇದು ಐಡ್ದಕ್ಕ ಇನ್ನಿ ಒಂಚೂರು ಪಾಪ ಒಂಜಿ ಗೊಬ್ಬೊಂದುಂಡು ಇನಿ ಕಾಂಡೆ ಒಂಜಿ ರೀಲ್ಸ್ ಎಲ್ಲ ಪಾಡಿಯನ್ನು ನಿಕ್ಲೆ ತೂವೋಲಿ ಅಂಚೆ ಇನಿ ಸರಿಯಾಂಡು ಇಲ್ಲಡು ಒವೇ ಒಂಜಿ ಪ್ರಾಣಿ ಅವಡು ಪಕ್ಷಿ ಅವಡು ಕಂತಿಬಕ್ಕ ನಮ್ಮ ಒಂಜಿ 100% ಐತ ಮಿತ್ತ ಒಂಜಿ ಫೋಕಸ್ ಕೊರೋಡು ಕಂತಿಬಕ್ಕ ಕೆಲದಕ್ಕೆ ಒಟ್ರಾಸಿ ತಿಂದ್ರೆ ಪಾಡುನು ಉಂದೆ ಕಂಚತ್ತು ಉಂದೆಕ ಫುಡ್ಲ ಇತ್ತೆ ಒಂಜಿ ಶಿಜು ಪಂಪಿನ ಬ್ರೀಡ್ ಒಂದು ಶಿಜು ಪಂಪಿನ ಬ್ರೀಡ್ ದ ಒಂಜಿ ಇನ್ಸ್ಟಾಗ್ರಾಮ್ ಪೇಜ್ ಲ ಫಾಲೋ ಮಂತೊಂದು ಲೈಕ್ ಕೊರ್ಪಿನ ಫುಡ್ ಪ್ರತಿ ಒಂಜಿಲ ಸ್ಪೆಷಲ್ ಆದುಪ್ಪುನು ಫುಡ್ ಅವಡು ದಾದ ಮನ್ಪುಡು ದಾದ ಪ್ರತಿ ಒಂಜಿ A to Z ಐತ ಬಗ್ಗೆ ಸ್ಟಡಿ ಮಂತೊಂದುಲ್ಲೆ ದೇಗನ್ ಪನ್ನಿ ಬಕ್ಕ ಇಲ್ಲಾಗ ಕಂತಿ ಬಕ್ಕ ಅವೆನ್ ಕೇರ್ಫುಲ್ ಅದು ತೂಪಿನ ನಮ್ಮ ಕರ್ತವ್ಯ ಅದುಪ್ಪುನು ಬಕ್ಕ ನಾಯಿದ ಪನೋಡಾಂಡ ಮಸ್ತ್ ಲಾಯಲ್ ಪ್ರಾಣಿಯವು ಬೊಕ ನಮ್ಮ ದಾದಾಂಡಲ ಒಂಜಿ ಇಲ್ಲಡ್ ನೆಗೆಟಿವ್ ಎನರ್ಜಿ ಇತ್ತಿನಾಂಡ ಅತ್ತನಾಂಡ ಬೇತೆಕುಲು ದಾದಾಂಡಲ ಒಂಜಿ ಎವಿಲೈ ಪಾಡ್ನಾಂಡ ಫಸ್ಟ್ ಅಬ್ಸಾರ್ಬ್ ಮನ್ಪುನು ನಾಯಿಗೆ ಪ್ರಾಣಿ ಪುಚ್ಚಿ ಅವಡು ನಾಯಿ ಅವಡು ಅಬ್ಸಾರ್ಬ್ ಮನ್ಪುನು ನಮಕ್ ದಾಲ ಏರ್ಲ ದಾಲ ಮಂತನ ಫಸ್ಟ್ ಇಲ್ಲದ ಪ್ರಾಣಿ ಹುಷಾರಿದ್ದೇನೆ ಬೋರುಂಡು ಎನ್ನೊಂಜಿ ಕ್ಲೈಂಟ್ ಇತ್ತಲ್ಲ ಒಂದು ಲೋನ್ ಡಿಪಾರ್ಟ್ಮೆಂಟ್ ದ
ಅಲ್ಲಿಗೆ ಅಕ್ಕನ ಫ್ಯಾಮಿಲಿ ಡೇರ ಒಂಜಿ ಬ್ಲಾಕ್ ಮ್ಯಾಜಿಕ್ ಮಲ್ದಿನಿ ಐನ್ ಪುಚ್ಚೆ ಇನ್ನು ಬೇರೆ ಬೇರೆ ಬ್ಯಾಕ್ ಟು ಬ್ಯಾಕ್ ಸೈತದ ಆಲ್ ಪಾಪ ಬುಲ್ತದ ಪನ ನಿತ್ತಲ್ಲ ಎನ್ನೆಲ್ಲ ಬೇರೆ ಬೇರೆ ಐನ್ ಪುಚ್ಚದಕ್ಕೆ ಇನ್ನು ಸೈದಿನ್ ಮೇಡಮ್ ಪಣ್ಣದು ಸೊ ಏರಾಣಲ್ ದಾದಾಲ ಮಂತಿದಿತ್ತು ನನ್ನ ಫಸ್ಟ್ ಉಂಡತ ಆ ಒಂಜಿ ಉಂದಿನ ಅಬ್ಸಾರ್ಬ್ ಮಂತ್ ದೆತೊಂದು ಪ್ರಾಣಿ ಓಕೆ ಬಕ್ಕೊಂಜಿ ನಮ್ಮ ಒಂಜಿ ತುಳಸಿದ ಕಟ್ಟೆದಿತ್ತು ನನ್ನ ತುಳಸಿ ಲಂಚಿನಿ ಕರ್ಂಚೊಂದು ಪೋಪುಂಡು ದಾಲ ನಮಕ್ ದಾಲ ಎವಿಲ ಐತು ನನ್ನ ಕಣ್ಣ ದೃಷ್ಟಿ ಇತ್ತು ನನ್ನ ತನ್ನತಿಗೆ ನಿಕ್ಲು ನಡ್ತಿನದ ಏತು ನಡ್ಪರ ಏತು ಸೊರ್ಕುದುಪ್ಪುನ ಆಟೋಮೆಟಿಕ್ ಅದು ಕರಂಚುನು ಫುಲ್ ಕರಂಚುನು ಕರಂಚಿನ ನಿಕ್ಲು ಲೆಕ್ಕ ಪಾಡ್ಲೆ ನಿಕ್ಲಿಗೆ ಏರ್ನಾನಲ ಎವಿಲೈವ್ ಅರ್ಪುಣ್ ಪಣದು ಎಂಕಲ ಎವಿಲೈವ್ ಪುಣ ಯಾನು ವಾರ ವಾರ ಕ್ಲೆನ್ಸಿಂಗ್ ಮಂತೊಂದು ಅಂಚ ಸೊ ಐಡ್ದಕ್ಕ ಸೆವೆನ್ ಚಕ್ರ ಆಕ್ಟಿವೇಟ್ ಎಂಚ ಮನ್ಪುನಲ್ಲ ಯಾನ ಏನೊಂಜಿ ಓಲ್ಡ್ ಬ್ಲಾಗ್ ಪಂತೆ ನಿಕ್ಲಿ ತೂವೋಲಿ ಸೆವೆನ್ ಚಕ್ರ ಬ್ಲಾಕ್ ಇತ್ತನಲ್ಲ ನಿಕ್ಲ ಕೆಲವ್ದು ಪುರ ಸ್ವಿಚ್ ವರ್ಡ್ ಮಂತನಲ್ಲ ಅವು ರಿಸಲ್ಟ್ ಬರ್ಪುಜಿಂದ ಪನ್ಪಿರತ ಸೆವೆನ್ ಚಕ್ರ ಆಕ್ಟಿವೇಟ್ ಮನ್ಪು ಎಂಚನೆಲ್ಲ ಪಂದ್ ಕೊಡ್ತೆ ಬೀಜ ಮಂತ್ರ ಅಂದುಪ್ಪುನು ಬೀಜ ಮಂತ್ರನ ಎಂಚ ಉಚ್ಚಾರಣೆ ಮನ್ಪುನಲ್ಲ ಪಂದ್ ಕೊಡ್ತೆ ಸೊ ನಿಕ್ಲು ಓಲ್ಡ್ ವಿಡಿಯೋನ ತೂವೋಲಿ ಇತ್ತೆ ನೆನಪಂಡು ದಾದಂದ ಪನ್ನಗ ಮುರಣಿ ಕಮೆಂಟ್ ಬರ್ತದಿತ್ತನು ಮೇಡಮ್ ಈ ರೀತಿ ರಕ್ಷಿತ ಶೆಟ್ಟಿನ ದಾಗ ವಿಡಿಯೋ ಪಾಡೋನ್ ನಿಜ್ಜರ್ ಪಣ್ಣದು ಯಾನಂಜಿ ಅದೇ ಮುರಣಿ ವಾಟ್ಸಪ್ ದ ಸ್ಟೇಟಸ್ ಅಲ್ಲಿ ಬಾರ್ದಿತ್ತೆ ಗಂಡನಿಗೆ ಒಂದು ಚಿಂತೆ ಆದ್ರೆ ಮಿಂಡನಿಗೆ ಒಂದು ಚಿಂತೆಗೆ ಅಂಚ ಮುಕ್ಲೆ ಪುರ ಉಂದೆತ್ತ ಟೆನ್ಷನ್ ಯಾನ ತುಲಿ ಆ ಒಂಜಿ ಯಾನ್ ಬಾಲ್ಯಂದೆ ಪನ್ಪಿನಿ ಪೊಣ್ಣಗ ದಾಗಂದ ಪನ್ನಗ ಆಲ್ ಮಂತಿಲಕ ಅಚೀವ್ಮೆಂಟ್ ಸಾಧಾರಣ ಅಲ್ನೇ ಏಜ್ದ ಪೊಣ್ಣು ಏರ್ನ ಮಲ್ದಿಜೇರು ಓಕೆ ಸೊ ಐಕೋಸ್ಕರ ಎಂಕ್ ರಕ್ಷಿತ ಶೆಟ್ಟಿ ಮಸ್ತ್ ಇಷ್ಟ ಅನ್ನ ಏಜ್ ಕೆಲದಕ್ಕಲು ಲವ್ ಅವು ಒಂದು ಪನ್ನೊಂದು ಉಪ್ಪೇರು ತಿರ್ಗಾಡೊಂದು ಉಪ್ಪೇರು ಪತ್ತೂರು ಪುರ ಆಲೊಂಜಿ ಆತ ಹಾರ್ಡ್ ವರ್ಕ್ ಮಂತದೊಂಜಿ ಅಪ್ಪೆ ಮನಕ್ಲೆಗ್ ಒಂಜಿ ಇಲ್ಲದೆ ತುಕೊಡ್ದು ಮಸ್ತ್ ಪ್ರೌಡ್ ಫೀಲಿಂಗ್ ಮಸ್ತ್ ಖುಷಿ ಅಲ್ಲ ಇತ್ತೆಗ್ಲ ನನ್ನಗ್ಲ ಯಾನು ದುಂಬುಗ್ಲ ಅನ್ನ ದಾದಾಂಡಲ ಒಂಜಿ ವಿಷಯ ಇತ್ತು ನಾಡ ಖಂಡಿತವಾದ್ಲ ಯಾನು ಸಪೋರ್ಟ್ ಮನ್ಪೇನೆ ಒಂದು ಎನ್ನ ಪ್ರಾಮಿಸ್ ಆದುಪ್ಪುನು ಅಂಚೆನೆ ಆ ಎಂಕ್ ಪಂಡ ಅಲ್ನ ದಾದ ಗೊತ್ತ ನಾನು ಪುತ್ತೂರುಗು ಕಮ್ಲಗ ಬತ್ತದಿತ್ತಲ್ಲ ಎಂಕ್ ಮಸ್ತ್ ದೂರ ಆಪುನ ಎನ್ನ ಇಲ್ಲಗ ಮುಲ್ಪ ಕುಡ್ಲಡು ಐತು ನಾನು ಖಂಡಿತವಾಗ್ಲೂ ಯಾನು ಮೀಟ ಯಾರ ಪೂತು ಯಾನು ಓಕೆ ಇದಾಗಂದು ಪನ್ನಗ ಎನ್ನ ಇಲ್ಲೆಲ್ಲ ಮಸ್ತ್ ಸಾರ ಜಂಜಾಟ ಉಪ್ಪುನು ಅಂಚಾದು ಬೊಕ್ಕ ಕುಡ್ಲಡ್ ಬತ್ತ ನಾನು ಖಂಡಿತವಾಗ್ಲ ಹಾಲು ಉಪ್ಪುನು ಅಲ್ನ ಅಜ್ಜಿಲ್ ಪಡುಬಿದ್ರಿ ಓಕೆ ಸೊ ಏಪಾಣಲ್ ಇನಿಯತ್ ಎಲ್ಲೆ ಏಪಾಣಲ್ ಒಂಜಿ ತಿಕ್ಕು ನಾನು ಖಂಡಿತವಾಗ್ಲ ಆ ಬಾಲ್ಯದೊಟ್ಟಿಗೆ ನಾನು ಖಂಡಿತ ಬ್ಲಾಗ್ ಮನ್ಪುನೆ ಎಂಗ್ ಎನ್ನ ಫೇವ್ರೇಟ್ ಉಂದು ಆಲು ಯೂಟ್ಯೂಬರ್ ಆಲು ಓಕೆ ಅಂಚದು ಆಕುಲು ಪಂಡಿರು ಈರದಾಗ ರಕ್ಷಿತ ಶೆಟ್ಟಿನ ವಿಡಿಯೋ ಮಂತೊಂದಿಜ್ಜರಂದು ತುಲೆ ಸ್ಟಾರ್ಟಿಂಗ್ ಇರ್ದು ಪತ್ತಿನ ಎಂಡ್ ಮುಟ್ಟಲ ಎನ್ನ ಆ ಒಂಜಿ ಪೊಣ್ಣನ ಪಿರವುಡು ಯಾನಿತ್ತೆ ಓಕೆ ಮಸ್ತ್ ಸಪೋರ್ಟ್ ಮಂತೊಂದಿತ್ತೆ ಯೂಟ್ಯೂಬ್ ಯಾನು ಅಲ್ನ ಹೈಯೆಸ್ಟ್ ಯಾನು ವಿಡಿಯೋ ಪಾಡೊಂದಿತ್ತೆ ಸಪೋರ್ಟ್ ಮನ್ಪುಲೆ ಎಂಚ ವೋಟಿಂಗ್ ಮನ್ಪುನು ಎಂಚ ಸಪೋರ್ಟ್ ಮನ್ ಪ್ರತಿ ಒಂಜಿ A to Z ಮಂತೊಂದಿತ್ತೆ ಫೇಸ್ಬುಕ್ ಯಾನ್ ಪಾಡೊಂದಿಜ್ಜೆ ಫೇಸ್ಬುಕ್ ಎತೋ ಜನ ಉಳ್ಳೇರು ಯೂಟ್ಯೂಬ್ ಯಾನ್ ಪಂದ್ ಕೊರೊಂದಿತ್ತೆ ಸ್ಟಾರ್ಟಿಂಗ್ ಮಾತಿರ್ಗಲ ಸ್ಟಾರ್ಟಿಂಗ್ ಇರ್ದು ಪತ್ತಿನ ಮೂಜಿ ತಿಂಗಳು ರೆಗ್ಯುಲರ್ ಯಾನು ಅಲ್ಲಿಗೆ ಸಪೋರ್ಟ್ ಮನ್ಪೋಡು ಎಂಚ ವೋಟಿಂಗ್ ಮನ್ಪುನು A to Z ಪನೊಂದಿತ್ತೆ ಓಕೆ ಸೊ ಎತೋ ಜನ ಪನೊಂದಿತ್ತೆರು ಅಲ್ಲಿಗೆ ಇರ್ ಮಸ್ತ್ ಕೇರಿಂಗ್ ಮಲ್ದಾರ ಇರ್ನ ಸಪೋರ್ಟ್ ಹೈಯೆಸ್ಟ್ ಇತ್ತು ಪಂಡದು ಎಲ್ಲದಕ್ಕೂ ಒಂಜಿ ವಿಡಿಯೋ ಮಂತದ್ಲ ಪಾಡ್ದಿತ್ತೀರ ಆಲೊಂಜಿ ಎಂಕ್ಲೆ ಥ್ಯಾಂಕ್ಸ್ ಪಂಡಿತಲ್ ಎಂಕ್ಲೊಂಜಿ ಈತ್ ಸಪೋರ್ಟ್ ಮಲ್ದಂದು ತುಲೆ ನಮ್ಮ ಒಂಜಿ ಒರಿಯಗ್ ಹೃದಯದ ನಮ್ಮ ಈಗ ಸಪೋರ್ಟ್ ಮಂತನ ಅಕುಲು ನಮಕೊಂಜಿ ಥ್ಯಾಂಕ್ಸ್ ಪನೊಂದು ನಿಜಿ ಆಲ್ ಪಾಪ ಆ ಪೊಣ್ಣು ಏರೆಗೆ ಪಣದು ಥ್ಯಾಂಕ್ಸ್ ಪನ್ಪಿನಿ ದಾಗಂದು ಪನಗ ಎತೋ ಜನ ಯೂಟ್ಯೂಬರ್ ನಕಲು ಎತೋ ಜನ ಕಂಟೆಂಟ್ ಕ್ರಿಯೇಟರ್ ನಕಲು ಎತೋ ಜನ ಇನ್ಫ್ಲುಯೆನ್ಸರ್ ನಕಲು ಮಲ್ದೇರು ಆಲ್ ಮಾತೆರೆಗ್ಲ ಒಂಜೇ ವಿಡಿಯೋ ಪಂತಲ್ ಮಾತೆರೆಗ್ಲ ಎಂಕ್ ಸಪೋರ್ಟ್ ಮಲ್ದಿನಕ್ಲಿ ಮಾತೆರೆಗ್ಲ ಥ್ಯಾಂಕ್ಸ್ ಒಂದು ಪಂತಲ್ ಐಡ್ದಾಗ ಪುದರ ಪನ್ನೀರೆಂದು ಏರ್ನೊಂದು ಪನ್ಪಿನಿ ಕಮ್ಮಿನ ಮೋರ್ ದೆನ್ 300-400 ಜನ ಉಳ್ಳಿರ ಅಲ್ಲಿಗೆ ಲಿಸ್ಟ್ ದಿಯರ ಪುನ ಸೊ ಮಾತೆರೆಗ್ಲ ಪಂದಿತ್ತಲ್ಲ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ ಸಪೋರ್ಟ್ ಮಲ್ದಿನಕ್ಲೆಗ್ ಪಂಡದು ಪಂದಿತ್ತಲ್ಲ ಐಡ್ದ ಕಲ್ಲೊಂಜಿ ವಿಡಿಯೋ ಎನ್ನೊಂಜಿ ಇನ್ಸ್ಟಾಗ್ರಾಮ್ ಒಂಜಿ ಪಾಡ್ದಿತ್ತೆ ನಾಲೊಂಜಿ ಪಿಲಿವೇಶದ ಒಂಜಿ ಸೀನ್ ಅವೊಂಜಿ 1,00,000-2,00,000 ಮುಟ್ಟ ಪೋತುನ ಐಕ್ ಬತ್ತದ ಆ ಬಾಲೆ ಒಂಜಿ ಲೈಕ್ ಲ ಕೊಡ್ತಲ್ಲ ಓಕೆ ಸೊ ಆಲೊಂಜಿ ಪರ್ಸನಲ್ ಆದ ಎಂಕ್ ಥ್ಯಾಂಕ್ಸ್ ಪಂಡು ಜಲ್ ಪಂಡದು ಎತೋ ಜನ ವಿಡಿಯೋಲ ಮಂತ್ ಪಾಡ್ದಿರ ಆಂಡ ಯಾನ್ ಆತ ಚೀಪ್ ಮೆಂಟಾಲಿಟಿ ಇಜ್ಜಿ ಆ ಬಾಲೆ ಮಾತೆರೆಗ್ಲ ಒಂಜಿ ವಿಡಿಯೋ ಮಂತ್ ಪಾಡ್ದಲ್ಲ ಎಂಕ್ ಒಂಜಿ ಸಪೋರ್ಟ್ ಮಲ್ದಿನಕ್ಲೆ ಮಾತೆರೆಗ್ಲ ಥ್ಯಾಂಕ್ಸ್ ಒಂದು ಪಂತಲ್ ಓಕೆ ಸೊ ಅಂಚ ನಮ್ಮ ಒಂಜಿ ಐಡಕ ಕಂಟಿನ್ಯೂಸ್ ಅಲ್ಲನೆ ಪೊಣ್ಣನ ವಿಡಿಯೋ ಪಾಡೊಂದಿತ್ತು ನಾನು ಜನಕ್ಕೂ ದಾದ ಅನ್ಪುರಿ ಗೊತ್ತುಂಡು ಕೆಲದ ಪೆಟ್ಟಗಮ್ಮಿಲು ಜನಕ್ಕೂ ಉಪ್ಪಿರು ಅಕ್ಕಲೆನ್ನುವರು ಈ ಪೊಂಜಿಗೆ ಕಂಟೆಂಟ್ ದಾಲ ಇಜ್ಜಿ ತೋಜೋಡು ಅವು ರಕ್ಷಿತ ಶೆಟ್ಟಿನ ಒಂಜಿ ಪುದರ್ ಪಂಡದು ಈ ಪೊಂಜಿ ವ್ಯೂಸ್ಗೆ ಏನ್ ಮಂತೊಂದು ಪನ್ಪಿರು ಅಂಚೆಲ್ಲ ಉಪ್ಪಿರು ನಮ್ಮ ಎಡ್ಡೆಗೆ ಮನ್ಪೆರೆ ಪೋಂಡಲ್ಲ ಐಟ್ ಮೊಸರಡ್ಲ ಕಲ್ಲು ಹುಡುಕು ನಕ್ಲು ಎತೋ ಜನ ದೆತ್ತು ಬಾರ್ದಿ ನಕ್ಲು ಉಪ್ಪಿರು ಐಕೋಸ್ಕರ ಯಾನು ಅಲ್ಲ ಮ್ಯಾಟ್ರ್ ಎಂತೂ ಅಲ್ಲ ನಮ್ಮ ಪೊಣ್ಣು ಒಂಜಿ ಫಸ್ಟ್ ರನ್ನರ್ ಅಪ್ ಬರೋಡಾಂಡಲ್ಲ ಒಂಜಿ ನಮ್ಮ ಮಾತೆರ್ಲ ಒಂಜಿ ಪ್ರೌಡ್ ಫೀಲ್ ಮನ್ಪೋಡು ಬೇಗಂದು ಪನ್ನಗ ನೆಕ್ಸ್ಟ್ ಒಂಜಿ ಸ್ಟ್ರಾಂಗ್ ಕಂಟೆಸ್ಟೆಂಟ್ ಇತ್ತೀನಿ ಮೋಲ್ ಅಶ್ವಿನಿ ಗೌಡಲ್ ಇತ್ತಲ್ಲ ಆಲ್ ಸೆಕೆಂಡ್ ಡುಲ್ಲಲ್ ಮೋಲ್ ಫಸ್ಟ್ ಡುಲ್ಲಲ್ ಓಕೆ ಸೊ ನಮ್ಮ ಮಾತೆರ್ಲ ಒಂಜಿ ಪ್ರೌಡ್ ಫೀಲ್ ಮೂಮೆಂಟ್ ಮನ್ಪೋಡು ಓಕೆ ಅಂಚದು ಅಲ್ನ ಕಂಟಿನ್ಯೂಸ್ಲಿ ಪಾಡ್ನ ಜನಕ್ಕುಲೇನು ಬಿಗ್ ಬಾಸ್ ಅಣ್ಣ ನನ್ನಲ್ಲ ಈ ಕೊಂಚ ಆಗುಂಗುಡೆಂಡು ಅಲ್ಲನೆ ಪಾಡೋದು ಪನ್ಪೇರು ಐಕೋಸ್ಕರ ನಮ್ಮ ಯೂಟ್ಯೂಬರ್ ಪನ್ನಿಮಕ್ಕ ಎಲ್ಲೆಲ್ಲ ಕಂಟೆಂಟ್ ಎತೋ ಉಪ್ಪುಂಡು ಆಲು ಪಾಪ ಪೊಣ್ಣು ಇತ್ತೆ ಒಂಜಿ ಪ್ರಮೋಷನ್ ಬರೋದು ಬಕ್ಕ ಒಂಜಿ ಎಡ್ಡೆ ಆತಲ್ಲ ಟಚ್ ಓಕೆ ನನ್ನಲತ್ ಆ ಬಾಲೆ ಒಂಜಿ ಪ್ರೋಗ್ರೆಸ್ ಆವಡ್ ಅಂಚದುಪ್ಪುನಗ ಆಲ್ ಅನ್ನ ಒಂದಿಟ್ಟು ಬಿಸಿ ಇಲ್ಲ ಯಾನ್ ಎನ್ನ ಒಂದಿಟ್ಟು ಬಿಸಿ ಉಪ್ಪುವೇನು ಅಂಚದುಪ್ಪುನಗ ನಮ್ಮ ತುಲಿ ಅಲ್ಲಿಗೆ ದಾದಾಣಲ್ ಒಂಜಿ ಒಂದಿತ್ತು ನಾನು ಸಪೋರ್ಟ್ ದಿತ್ತು ನಾನು ಖಂಡಿತವಾಗ್ಲ ಯೂಟ್ಯೂಬರ್ ಬರ್ಪುಂಡೆ
ಅವಿಲ್ ಬಿಡ್ದು ಯಾನ್ ಅಲ್ಲನೆ ಕಂಟಿನ್ಯೂಸ್ಲಿ ಪಾಡ್ನ ಜನಕುಲ ಪನ್ವೇರು ಐಕೊಂಜು ಒಂದು ವ್ಯೂಸ್ಗೋಸ್ಕರ ಮಂತೊಂದು ಪಂಡದು. ಸೊ ಆ ನಲ್ನಾತಿಗೆ ಪಾಪ ಉಲ್ಲಲು ಪ್ರೋಗ್ರೆಸ್ ಆವಂದು ಉಲ್ಲಲು ಯಾನ್ ಎನ್ನತಿಗೆ ಉಲ್ಲೇನು ಅಂಚದ ನೆತ್ತ ವಿಷಯ ನಾನು ಪಾತೆರ್ನ ಬೋಟಿ ಏನ್ ಮಂತೊಂದುಲೆ. ಸೊ ಏರ್ ಮಾತ ಏನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದಾರ ಅಕ್ಲೆ ಮಾತೆರೆಗ್ಲೆನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚನೆ ನಿಕ್ಲ ಮಾತೆರೆಂದ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.